ರೆಡಿ ಆಯ್ತೀರಿ 2 ಜನ. ಅಪ್ಪ ಮೂರ್ತಿಲೆ ಹಾಯ್ ಬನ್ನಿ. ಸಿ ಡಿ ಟಿ ಆಯಿಷಾ ಅರ್ಶಿನ ಸಬ್ಸ್ಕ್ರೈಬರ್. ಹಾಯ್ ಹಲೋ ನಮಸ್ಕಾರ. ಏನು ಚಲೋ ಮಾತಾಡಲ್ಲ ಸೌಖ್ಯನೇ ಬಾರಿ ಸಮಯ ಅಂಡಿ ವ್ಲಾಗ್ ಪಾಡಂದೆ ಪೂರ ಇಂಕ ಆ್ಯಕ್ಚುಲಿ ಮಸ್ತ್ ವೀಡಿಯೋಸ್ ಕಡ ಬಿಡ್ದೋಲು, ಕೆಲವು ವೀಡಿಯೋ ಕ್ಲಿಪ್ಸ್ ಪೂರ ಕಡ ಬಿಡ್ದೋಲು. ಈ ನಮ್ಮ ಕೆಸರು ಗದ್ದೆದ ಅವಾರ್ಡ್ ಮತ್ತು ನಮ್ಮ ಮಾರಿ ಪೂಜೆ ಆಯ್ತು ಆಯ್ತಾ ನಾವು ಆತೀನಿ. ಕೆಸರು ಗದ್ದೆ ಆತೀನಿ 31 ಡಿಸೆಂಬರ್ಗೆ, ಮಾರಿ ಪೂಜೆ ಆತೀನಿ 1 ಮುಂದೆ 1 ಜಾನ್ವರಿಗೆ ಆತೀನಿ. ಎಂಕ್ ಮಾತ್ರ ಎಡಿಟ್ ಮಲ್ತದ್ದು ವೀಡಿಯೋ ಅಪ್ಲೋಡ್ ಮಲ್ಪನದು ಟೈಮ್ ಇತ್ತಜಿ ಪನ್ನ ಎಂಕ್ ಕಂಟಿನ್ಯೂಸ್ ನೈಟ್ ಡ್ಯೂಟಿ ಉಂಡು. ಇದು ಬರ್ತದೆ ಆಲ್ಮೋಸ್ಟ್ 2 ತಿಂಗಳು ಬರ್ತದೆ ಅಂಚ ಕಂಟಿನ್ಯೂ ನೈಟೇ ಡ್ಯೂಟಿ. ಅಂಚ ಎಂಕ್ ಓಲ ಕ್ಲಿಪ್ ವೀಡಿಯೋ ಎಡಿಟ್ ಮಲ್ಪರ್ಲ ಟೈಮ್ ತಿಕ್ಕೊಂಡಿತ್ತಜಿ. ಐಕ್ ಸಾರಿ ಬೊಕ ಎಂಕ್ ನ್ಯೂ ಇಯರ್ಗ್ಲೆ ಏನೊಂಜಿ ನ್ಯೂ ಇಯರ್ಗೆ ಲಾಗ್ ಮಲ್ತ ಬಾವಡ್ದಿನಂತೆ ಓಲ ಮಲ್ಪರ ಆತಜಿ. ಅವೈತೆ ಪೂರ ಓಪುರ ವೀಡಿಯೋಸ್ ಮಲ್ದೋಲು, ಓಪುರ ವೀಡಿಯೋ ಕ್ಲಿಪ್ಸ್ ಮಲ್ದೋಲು. ಆಯ್ತಾ ವೀಡಿಯೋ ಎಡಿಟ್ ಮಲ್ತದೆ ಯಾನು ಮರಣಿಂಚೆ ಎಡಿಟ್ ಮಲ್ತೊಂದಿತ್ತೆ. ನೈಟ್ ಡ್ಯೂಟಿ ಬರ್ತದೆ ಕ್ಲಿಪ್ಸ್ ಎಡಿಟ್ ಮಲ್ತಂತ ತೀವೊಂದಿತ್ತೆ ಇತ್ತೆ. ಫೈನಲಿ ದಿನ ಬತ್ತು ನೈಕ್ ಅಪ್ಲೋಡ್ ಮಲ್ಪೊನ ಬೊಕ ಮಸ್ತ್ ಅಂತ ಕ್ವಶನ್ಸ್ ಪೂರ ಇತ್ತಂಡು, ಕಮೆಂಟ್ಸ್ ಇಡಾಬಾಡು, ಮೆಸೇಜ್ ಇಡಾಬಾಡು, ಕ್ವಶನ್ಸ್ ಇತ್ತಂಡು. ಐಕ್ ಪೂರ ಆನ್ಸರ್ ಮಲ್ಪರೆ ಆತು ಜನ ಹಿಡಿದು ಯಾನು ನಾನು ನೆಕ್ಸ್ಟ್ ಒಂಜಿ ಕ್ವಶನ್ ಆ್ಯಂಡ್ ಆನ್ಸರ್ ಒಂಜಿ ಲಾಗ್ ಮಲ್ಪೆ ಐಟ್ ಪನ್ನ ಫಸ್ಟಿಗೆ ಏನೊಂದು ಪೋಸ್ಟ್ ಪಾಡ್ದುಪ್ಪೆ ನಿಗಲಿಗೆ ಏನೋ ಕ್ವಶನ್ಸ್ ಇತ್ತಂಡಲ್ಲ ಐಟ್ ನಿಗಲು ಕೇನುಲಿ ಯಾನು ಐತ ಬಗ್ಗೆ ಒಂಜಿ ಲಾಗ್ ಮಲ್ತಿದ್ದು ಪಾಡುವೆ ಐತ ಆನ್ಸರ್ ಪೂರ. ಇತ್ತೆ ನಮ್ಮ ಈ ಅಪುರ ಮೇಡಮ್ನ ಲಾಗ್ ತುಲೆ ಎಂಜಾಯ್ ಮಲ್ಪುಲಿ. ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ವ್ಲಾಗ್. ಇನಿ ಇಂಕಲ್ನ ಹುಡ್ದ ಕೆಸರ್ಡ್ ಒಂಜಿ ದಿನ. ಸೊ ಅವೇತ ವರ್ಷ ಆದಿತ್ತು ಜಿ ಇತ್ತೆ ಕೂಡ ಕಂಟಿನ್ಯೂ ಇಂದು ಆಜಿನೇ ವರ್ಷನ ಅಂದ್. ಸೊ ಇಂಕುಲು ಪೋನಿಲ್ಲ ಆಯಿಷಾ ಅರ್ಶಿಗೆ ಫಸ್ಟ್ ಟೈಮ್ ಒಂದು ಅಗುಲು ತೂಪಿನ್ಲ ಅಗುಲ ಮಾಮಿ ಬೊಕ್ಕ ಅಕ್ಷಿತೇನ ಅವಡು ಅಕ್ಕನ ಅರ್ನಟ್ಟು ಎದುರು ಪೋಯಲು ಅಗಲ ಎಂತ ತೋಜಾವಂತಲೇ ನಮ್ಮ ಮಾಮಿ ರೆಡಿ ಆಗೋದು ಪೊರ್ಲಾಪಿ ಏರಾಂಡ ಹೋಯ್ತು ಓದ್ಕೆ ಸಡ್ದು ಮುರ್ಕಾವ್ರೆ ತೂಡಿವಿ ಅದೇ ಅವಲಲ್ಲಿ ಅರ್ಚನಲ್ಲ ಆಯು ಯಾರು ಏರಿಯವು ಒಂದು ಎಂಕಲೆಗ್ ಮೇರ್ನಾಲೆಗ್ ಕೊಡೊಂಜಿ ಐಸ್ ಕ್ರೀಮ್ ಎಂಕಲೆ ತಿಕ್ಕದುಂಡು ಆಡಾಡೆ ಪೋಯೆಂಬಿ ಪೋಯ್ ಈಗ ಏರ್ ಕೊಡ್ನಿ ಯಶ್ ಮಾಮ ಓ ಅವಳುಂಡೆ ಸುಂದರಿ ಸಿ ಡಿ ಅವಳು ಕೆಸರು ಬೇತೆ ಆಗಲ್ಲ ಮಲ್ಲಗಲ್ಲ ಗೊಬ್ಬ ಆಡಕಿ ಮೊಗಲ್ಲ ಕಿನ್ನೆ ಆಗಲ್ಲ ಮೂಲ ಗೊಬ್ಬ ಒಂದು. ಓಯ್ ಓಯ್ ಮೇಡಮ್ ಆರು ಅಲ್ಲ ಮಾಮಿ ಅವಳು ಐಸ್ ಕ್ರೀಮ್ ಕಂಡ್ರೆ ಪೋಯರ್ ಐಕ ಅಡಿಗೆ ಪೋಂದು ರೆಡ್ ಐಸ್ ಕ್ರೀಮ್ ಆಂಡು ಆಲಿ ತೆರಡೆ ಗೆಪ್ಪಾದೆ ಕುಲ್ಲು ಹೋಲಿ ಹೋಲಿ ಅಂಕಲ್ ಆರು ಸುರುಕಿ ಹೊಡೆಗೆ ಹೋಗುದು ಇಲ್ಲಿ ನಿಕ್ಲು ಎಂಚನೇ ತಿರುಗಾಡಿ ಬಿಡ್ಲಾರೆ ದೊಡ್ಡ ಸರತಡೆ ಸರ್ತ ಮಲ್ತೇ ಬಿಡ್ಲೆ 6 ಗೋಬಿನ ವರ್ತ 6ನ ಇಲ್ಲದ ಗಾಡಿ ಅವೇ ತೋತೇವೆ 6 ಇಲ್ಲದಂಚಿ ಹೋಗಿ ಒಂದೇ ಬೇಟೆ ಕಡೆ ಹೋಗ್ತೀರ ಒಂದು ಟ್ರಾವೆಲ್ ಬಂದ ನಾನು ತಿರುಗುತ್ತೀರಿ 5,000 10 ಸತ್ತು ಕಲಸಲು ತೋಜಿ ಬಟ್ಟಿ 10 ಎಪ್ಪಡಿ ಈ ಆಪುಜಿ ನಾಗೇಶ್ ಆಪುಜಿ
ಗಮ್ಮತ್ ಆಗ್ತದೆ. ಒಂದು ತಪ್ಪಾಗ್ತದೆ. ಸಾರ್ವಜನಿಕ ವಿಭಾಗದ 100 ಮೀಟರ್ ಸಾರ್ವಜನಿಕ ಸಾರ್ವಜನಿಕ ಅಂದಂದು ಜ್ವರ ಮಿನಿ ಶುರು ಆವಡು ಒಡೆ ಬತ್ತಿನ ಪೊಯ್ರು ಬಾಬು ಮುಲ್ ಡ್ಯಾನ್ಸ್ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆನೆ ಇಂಕಲ್ಲ ಮುಜ್ಜ ಅಂತ ಅಪ್ಪ ಅವ್ಳು ಬಲೆ ಬಾಬು ನಡೆ ಬಲೆ ಪ್ರಾಂಶು ನಡೆ ಹಾಂ ಡ್ಯಾನ್ಸ್ ಹಾಪ್ಲೆ ಅಪ್ಪ ಸುಂದರಿ ಡ್ಯಾನ್ಸ್ ಹಾಪ್ಲೆ ಅರ್ಶಿನ ಮಲ್ಲ ಫ್ಯಾನ್ ಬೆಂಗಳೂರು ಬೈದೆ ಆಯ್ಷಾ ಅರ್ಶಿನ ಫ್ಯಾನ್ ಹಾಯ್ ಬನ್ನಿ ಹಾಯ್ ನನ್ನ ಫ್ರೆಂಡ್ನ ಅಕ್ಕನ ಬಾಲೆಂದು 1 hour later. ಇತ್ತೆ ಇಂಕಲ್ನ ಇಲ್ಲದೆ ಎದುರುಡು ರೂಪಶಣ್ಣೊಲ್ಲೆರ್ ಅರ್ನ ಬಾಲದ ಬಡ್ಡೆ ಅಂಚದ ಇಂಕುಲು ಇತ್ತೆ ಬೈಯಾಗಿತ್ತೆ ಬಡ್ಡೆಗೆ ಪೋಂದುಲ್ಲ ಅಲೆ ರೆಡಿ ಆಯ್ತಿರ 2 ಜನ ಅಪ್ಪ ಮೂತಿಲೆ ಹಾಯ್ ಬನ್ನಿ ಹಾಯ್ ಟೇಕ್ ಕೇರ್ ಓಡಿ ಹೋಗಿ ಮಗ ಇತ್ತೆ ನಮ್ಮ ಬಡ್ಡೆ ಬಾಯ್ ಬನ್ನಿ ಪೋದು ಬರ್ಪಾ ಬಾಯ್ ಎಲ್ಲ ಹೀರೋನ ಬಡ್ಡೆ ಅಪ್ಪ ಹಾಯ್ ಬನ್ನಿ ರಿಗು ಹಾಯ್ ಬನ್ನಿ ಹಾಯ್ ಎಂಕಲ್ನ ಬಡ್ಡೆ ಬಾಯ್ The next day. ಅಪ್ಪ ಸೆಕೆಂಡ್ ಗುಲ್ಲೆ ರಿಗ್ ಬೋಲಿ ಸೆಕೆಂಡ್ ಗುಲ್ಲೆ ಆಯ್ಷಾ ಅರ್ಶಿನ ಸಬ್ಸ್ಕ್ರೈಬರ್ ಸೆಕೆಂಡ್ ಗೊಲ್ಲೆ ಕೀಚ್ ಗೊಲ್ಲೆ ಹಗ್ ಮಲ್ಪುಲೆ ಬಾಬುಗು ಅಪ್ಪ ಹಗ್ ಮಲ್ಪುಲೆ అవే ఈర్న టొప్పి ఉండు ఈర్న టొప్పి ఉండు బాబుని టొప్పిజ్జియా బాబు డ్యాన్స్ అల్పునలి ఓయ్ షీ పోಲಿ ಆ ವಿಡಿಯೋ ಅಲ್ಪೆ ಪೋಲೆ ಪಪ್ಪ ತೋಜಾಗ ಪೋಲೆ ಅಪ್ಪ ಅಲ್ಲ ಉದ್ದುಲ ಬೊಟ್ಟಂದಿಲ್ಲ ಆರು ಈ ರೇಗ್ಲ ಕೊರ್ಪೇರು ಪೋಲೆ ಆಸ ಒಂದುಂಡು ಕುದ್ರೆಗ್ ಪೋಯಾ ಅಲ್ಲ ಅಣ್ಣ ಲೆಪ್ಪುನ್ ಪೋಲೆ ಅಪ್ಪ ಬೊಟ್ಟರೆ ಕೊರ್ಪೇರು ಪೋಲೆ ಒಟ್ಟರೆ ಕೊರ್ಪೇರು ಸತ್ಯ ಕೊರ್ಪೇರು ಪೋಲೆ ಬಾರಿ ಮೆಲ್ಲಡು ಪೋಂದುಲ್ಲು ಅವು ಮಾಮನ ಅವ್ಳು ಬೊಟ್ಟಿಲ್ಲ ಅಲ್ಲಿ ಪೋಲೆ ಕಲ್ಪಲೆ ಅಲ್ಲಿ ಕಲ್ಪಾವೇರು ಪೋಲೆ ಅವು ಬೊಟ್ಟರೆ ಕಲ್ಪಾವೇರಿ ಪೋಲೆ ಪಿಲಿ ಅಲ್ಪರುಂಡು ಪೋಲೆ ಹಾಂ
ಬೊಗಲೆ ಉಲೆ ರಾಪಟ ಜೋರ ನಾನಂತೆ ಪಿದಾಯಿಡು ಆಯು ಬಾಯ್ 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 ಗೈಸ್ ತುಯರತೆ ಒಂದು ನಮ್ಮ ಇಂಥ ವೀಡಿಯೋ 10Kಗೆ ಬಸ್ತು ಮುಟ್ಟವಲ್ಲ ಆಂಡ ಎಂಕ್ ವೀಡಿಯೋಸ್ ಪಾಡ್ರೆ ಒಂದಿಜ್ಜಿ ಇದ ಮುಟ್ಟ ಆತು 10K ಆಂಡ ಎಂಕ್ ವೀಡಿಯೋಸ್ ಇತ್ತೆ ಅಪ್ಲೋಡ್ ಮಲ್ಪರೆ ಆತುಜಿ ಓಲ ವೀಡಿಯೋಸ್ ಅಪ್ಲೋಡ್ ಮಲ್ಪರೆ ಒಂದಿಜ್ಜಿ ಥ್ಯಾಂಕ್ ಯು ಸೋ ಮಚ್ ನಿಗೆಲ್ಲ ಇಂಚಿನ ಸಪೋರ್ಟಿಗೂ ಇಂಚಿನ ಸಪೋರ್ಟ್ ಮಲ್ತೊಂದು ಉಪ್ಪಲೆ ಏಪಲ ಐತೆ ಯಾನು ವೀಡಿಯೋ ಪಾಡಂದೆ ಕುಲ್ಲಾಡು ನೀಗೆಲ್ಲ ಸಪೋರ್ಟ್ ಇಂಚಿನ ಬೋಡು ಐನತ್ತು ಬೇಗ ಯಾನು ಬೇತೆ ವೀಡಿಯೋಸ್ ಪೂರ ಮಲ್ತದ್ದು ಪಾಡ್ರೆ ಟ್ರೈ ಮಲ್ಪೆ ಐ ಹೋಪ್ ನಿಮಗೆ ಒಂದು ವೀಡಿಯೋ ಇಷ್ಟ ಅನ್ನೋದೇನು ವೀಡಿಯೋ ಇಷ್ಟ ಆಯ್ತಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಮಸ್ತ್ ಕಮೆಂಟ್ಸ್ ಮಲ್ಪಲೆ ನಾನು ಸಿಕ್ಕಿದೆ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ಅಂಟಿಲ್ ದೆನ್ ಟಾಡಾ ಬೈ ಟೇಕ್ ಕೇರ್.